ಹಾಯ್ ಹಲೋ ನಮಸ್ಕಾರ ಮಾತಾಡಿ ಎಂಚಲ್ಲಾರು ಮಾತಾಡಲಿ ನಾನಂತ ಸೂಪರ್ ಅದಿಲ್ಲ ನಿಖಿಲ ಸೂಪರ್ ಬಂದೆ ಇನ್ನು ಒಂಜಿ ಹೊಸ ವಿಡಿಯೋ ದೊಟ್ಟು ಬೈದೆ ಏನು ಬನ್ನಾಗ ತೌತೆ ಯಾಕೆ ಏನ ಪೇರು ತೌತೆ ಸಾಂಬಾರ್ ಸೌತೆಕಾಯಿ ಊರ್ದ ತೌತೆ ಮತ್ತು ಡಿಫರೆಂಟ್ ಫುಡ್ ಪೇರು ಊರ್ದ ಬಂದ ನಮ್ಮ ಊರ್ದ ತೌತೆಗೆ ಊರ್ದ ಅನ್ಪುಂಡು ಊರ್ದನಿದೆ ತೌತೆ ಬಕೋಲ್ ಪರ ಪಂಡ ಊರುಡಾಪುನ ತೌತೆ ಅಂದು ನಮ್ಮ ಈ ಸೈಡ್ ಜಾಸ್ತಿ ಮಲ್ಪುನ ಒಂದೆತ್ತ ತೌತೆದ ಏತ ಬನ್ನಾಗ ಮಸ್ತ್ ಬೇಗ ನೆಟ್ ನಮಕ್ ತೌತೆ ಆಪುಂಡು ಒಂಜಿ 45 days ನಮ್ಮ ಬಿತ್ತು ಬಾರ್ದು 45 days ಅನಗ ಆಪುಂಡು. ಸೊ ಯಾನ್ ಈ ಸಲ ಫುಲ್ ಸೈಂಟಿಫಿಕ್ ಅದು ಮಲ್ತೊಂದುಲ್ಲೆ. ಸೈಂಟಿಫಿಕ್ ಪಂಡಾಗ ಅವ್ರೆಲ್ಲ ಒಂಜೊಂಜಿ ಟೈಪ್ದ ಮಾರ್ಲ ಅಂಚ ಎಂಕೊಂದು ಟೈಪ್ದ ಒಂಜಿ ಮಾರ್ಲು ಒಂಜಿ ಚೂರು ಕ್ರಿಯೇಟಿವ್ ಆದ್ ಪಂಡ ಡಿಫರೆಂಟ್ ಸ್ಟೈಲ್ ಒಂಜಿ ಹೊಸ ಸ್ಟೈಲ್ ಒಂಜಿ ಟ್ರೈ ಮಲ್ಪುಕಂದು ಡ್ರಿಪ್ ಮಾತ ಕನ್ಪಾದ್ ಒಂದು ಡ್ರಿಪ್ದ ಕಾಸ್ಟ್ ತೂಂಡನಿಗಳಿಗೆ ತರೆ ತಿರುಗು ಆತದಾಲ ತೌತೆ ಆಪುಜಿ ಒಂದೊಂಜಿ ಮರ್ಲುಗೋಸ್ಕರ ಹೆಂಗೆ ಕನ್ಪಾದ್ ಮಲ್ಪುನು ಬೊಕೊಂಜಿ ಎಕ್ಸ್ಪೆರಿಮೆಂಟ್ಗೋಸ್ಕರ ಖರ್ಚು ಒಯ್ಕಂಡಲ ಅವಂದೆ ಐಡ್ ಜಾಸ್ತಿ ಅವಲ್ಲ ಆಸ್ಪತ್ರೆಗ್ ಖರ್ಚಾಪುಂಡು. ಸೊ ಐಕೋಸ್ಕರ ಮತ್ತ ಕನ್ಪದೊಂಜಿ ಟ್ರೈ ಮಲ್ಪುಗಂದು ಒಂಜಿ ಡಿಫರೆಂಟ್ ಸ್ಟೈಲ್ ಒಂಜಿ ಮಲ್ಪರಂದು ಟ್ರೈ ಮಲ್ತೆ. ಸೊ ಉಂದೆತ ಬಗ್ಗೆ ಬ್ರೀಫ್ ಆದ್ ಪನ್ಪುನಂಡ ಉಂದೆತ ಒಂದೊಂಜಿ ದರ ಯಾನ್ ಜನ ಬಂದು ಮಲ್ಪೈನಿ ಒಂದು ರಡ್ಡ್ ದರ ಅವು ಅಸಲಾಯಿಜಿ ಬಕ್ಕ ಆಮೇತ ಮತ್ತ ಯಾನೇ ಮಲ್ತೀನಿ ಮಸ್ತ್ ಬಂಗೊಂಡು ದರ ಮಲ್ಪಡಂಡ ತೂಪುನಾತ್ ಈಸಿ ಇಜ್ಜಿ ಕುದೊಂದು ಪನ್ಪುನಾತ್ ಈಸಿ ಇಜ್ಜಿ ಕೆಲವು ಮತ್ತ ಪನೊಂದುಲ್ಲಾರ ನಿಕ್ ದಾನಿ ಮಾರ ತರಕಾರಿ ಆಪುಂಡು ನಿಕ್ಲೋರ ಮಲ್ಪಲೆ ಅದ ಗೊತ್ತಾಪುಂಡು. ಓಕೆ ಉಂದೆತ ಲೆಂತ್ ಏತ್ ಪನ್ನಗ ಉಂದು ನಾನು 12 ದೀತೆ 12 ಬೊಕ್ಕ ಲೆಂತ್ ಟೋಟಲ್ ಲೆಂತ್ 42 ಮೀಟರ್ ಉಂಡು ಮೀಟರ್ ಎಸ್ 42 ಮೀಟರ್ ಉಂಡು 42 50 ಮಲ್ಪೊಡಿತ್ತುಂಡು 42 ದಾಯೆ ಪನ್ನಗ ಒಂದು ಕಣ್ಣು ಒಂಚೂರು ಇಂಚ ಕ್ರಾಸ್ ಉಂಡು ಅದಕ್ಕೋಸ್ಕರ 42 ಬೇಸ್ಡ್ ಮಲ್ದಿನಿ 42 ದ ಟೋಟಲ್ 7 ಉಂಡು 7 ಒಂದು ಫುಲ್ ಡ್ರಿಪ್ ಆರ್ದು ಮಲ್ಪುಗಂದು ಪಂಡ ಒಂದು ಇರಾನ್ ಸ್ಟೈಲ್ ಇರಾನ್ದಕುಲು ಮತ್ತೆ ಇಂಚೆನೆ ಡಿಫರೆಂಟ್ ಆದ್ ಮಲ್ಪೊಂದು ಇರಂದಕುಲು ತವತೆ ಮಲ್ಪೆರೆ ಗೊತ್ತು ಜಗನ ಬೆತೆ ಬೆತೆ ಮತ್ತೆ ವೀಡಿಯೋಸ್ ಮಾತ ತೀಯೆ ಇಟ್ ಡಿಫರೆಂಟ್ ಅದ್ ಮಲ್ಪೇರು ಕ್ರಿಯೇಟಿವ್ ಅದು ಅಂಚ ಯಾರು ಒಂಚೂರು ಎನ್ನ ಸ್ಟೈಲ್ ಮಲ್ಪುಗಂದು ಒಂಚೂರು ಚೇಂಜಸ್ ಮಲ್ತುದು ಓಕೆ ಒಂದು ತೌತೆನ್ ಬೇಸಿಕ್ ಆದ್ ಮಲ್ಪಡನ ನಮ್ಮ ಒಂಜೊತ್ತ ದರ ಪೊತ್ತಾವೊಡು ದಯ ಪನ್ನ ದಯ ಪೊತ್ತ ಪನ್ನಾಗ ಮೈನ್ ರೀಸನ್ ಬಿತ್ತುಕೊಂಡ್ರೆ ಫಿಜಿನ್ ಬರದಂಚ ಕೊಡೊಂಜಿ ರೀಸನ್ ಏನ ಪನ್ನಾಗ ಉದಲ್ ಮತ ಬರದಿನಂಚ ಅಲ್ತ್ ಬಕ್ಕ ದರ ಪೊತ್ತಂಡ ಐಟ್ ಪ್ರೋಟೀನ್ ಕಂಟೆಂಟ್ ಜಾಸ್ತಿ ಆಪುಂಡು ಐಕೆ ಅನ್ಪಿನತ ಪೊತಿನತ್ ಐಕ್ ಬೆಲೆ ಜಾಸ್ತಿ ಉಂದು ಕೆಲವಕ್ಕೆ ಅಂಚ ಇತ್ತೆ ಉರಿದಷ್ಟು ಬೆಲೆ ಜಾಸ್ತಿ ಏನೊಂದು ಇಪ್ಪೋಡು ಅಂಚ ಒಂದು ಪಂಡ ಒಂದು ಪೊತ್ತದ ಪಂಡ ನಮಕ್ ಇಳುವರಿ ಜಾಸ್ತಿ ಇರ್ತದೆ ಲಾಸ್ಟ್ ಟೈಮ್ ಹಿಂಗೆ ಬತ್ತಿತ್ತು ನೀವು ಲಾಸ್ಟ್ ಟೈಮ್ ವೀಡಿಯೋ ತೂಪಾರು ಇಂಚ ಮಾತ ನಮ್ಮ ಒಂದು ಒಡ್ಡು ಬಕ್ಕ ಬೆಜಿಕ್ರೆ ಮಾತ ಪಾಡೋಡು ಗೊತ್ತಾವಡು ಒಂದೇ ಜಸ್ಟ್ ಬೇಸಿಕ್ ಅದು ಒಂದು ಡ್ರಿಪ್ ಸೆಟ್ ಮಲ್ಪರೆಗೋಸ್ಕರ ಇತ್ತೆ ಬುಡ್ಪಾಯಿನಿ ಡ್ರಿಪ್ನು ಮುಲ್ತು ಓಲಿ ಡ್ರಿಪ್ ಪೈಪ್ ಉಂಡು ಒಂದು ಅಮೆಝಾನ್ ಪರ್ಚೇಸ್ ಮಲ್ದಿನಿ ವೆರಿ ಕಾಸ್ಟ್ಲಿಯೆಸ್ಟ್ ಆತದಲ್ಲ ನೆಟ್ ತೌತೆ ಆವಾದ್ದು ನನ್ನದು ಅದು ಮಾತ್ರ ಯೂಸ್ಫುಲ್. ಓಕೆ ಬಕ್ಕ ಯಾನ್ ಮೆಕ್ಯಾನಿಕಲ್ ಮಲ್ದಿನಿ ಹೆಚ್ಚಿನ ಕಡೆ ಗೊತ್ತುಂಡು ಮೆಕ್ಯಾನಿಕಲ್ ಮಲ್ತದ ಡೆಲಿವರಿ ಬಾಯ್ ಅದು ಉಪ್ಪುನು ಅಂಡ್ ಮೆಕ್ಯಾನಿಕಲ್ ಕಲ್ದಿನ ಯೂಸ್ ಆಯ್ನ ಕಿತ್ತೆ ಅಗ್ರಿಕಲ್ಚರ್ಡ್ ಮೂಲ್ ತೂಲಿ ಮ್ಯಾಪ್ ಮಾತ ತೂಲಿ ಈ ಸಾಲಿಡ್ ಜೌನ್ ಮತ್ತೆ ಹಿಂಗೆ ಯೂಸ್ ಆಯ್ ನಿತ್ತೆ ನೇರ ನಾವು ಮದ್ಮೇಲೆ ಕಾಕಜಿ ಒಂಚೂರು ಮ್ಯಾಪಿಂಗ್ ಮತ್ತೆ ಬೋರ್ಡ್ ಇತ್ತನು ಪಂಡ ಫುಲ್ಲು ಪ್ಲ್ಯಾನ್ ಪಾಡ್ದು ಮಲ್ತೀನಿ ದಪಂಡ ಪ್ರೀಸೆಟ್ ಮಲ್ತೀನಿ ಅಂಚದು ಅಂತ ಹೆಂಗೆ ಈಸಿ ಆಂಡ್ ಅಂಡ ಏನ ಮಲ್ತಂಡ ದಾದ ಪ್ರಯೋಜನ ಮೂಲು ಮಲ್ಲ ಸಮಸ್ಯೆ ಬಂದು ನವಿಲ್ಲ ಲಾಸ್ಟ್ ವೀಡಿಯೋ ಪಂದಿತ್ತೆ ಮಸ್ತ್ ಮಲ್ಲ ಮಟ್ಟಡು ಅಗ್ರಿಕಲ್ಚರ್ ಮಲ್ತೊಂದುಲ್ಲೆ ಅಂದು ಅವು ನಿಕುಲು ತೂವೊಲಿ ಓಕೆ ಒಂದೇ ಮಸ್ತ್ ಮಲ್ಲ ಮಟ್ಟಡು ಅಗ್ರಿಕಲ್ಚರ್ ಮಲ್ಪರೆ ಪೋತೀನಿ ಹೋದು ಫ್ಲಾಪ್ ಪಂಡತ್ತೆ ಅವರೇಜ್ ಅದು ಫ್ಲಾಪೇ ಪಂಡ ದೇ ಪಣ್ಣಾಗ ಸುತ್ತ ಬಲೆ ಒಂದು ಪಾರ್ದೆ ನಿಕುಲು ತೂವೊಲಿ ಮತ್ತು ಮಲ್ಪೆ ಪೋದು ಸೆಕೆಂಡ್ ಹ್ಯಾಂಡ್ ಬಲೆ ಮತ್ತು ಪತಂದು ಬೈದಿನಿ ಅಂಬಕ್ಕ ಪ್ರವೀಣಿ ಬಟ್ ಬಲೆ ಪಾರ್ದಿಲ್ಲ ನವಿಲ್ ಮತ್ತು ಉಲಾಯಿ ಬತ್ತದು ಒಂಜಿ ಸುಮಾರು 5 ಜಾಸ್ತಿ ಗಿಡಕ್ಲು ಏನು ತಿಂತನು ಮೂಲು ತೂವೊಲಿ ನಾನು ತಿಂತನು ಮೂಲು ನವಿಲ್ಲೇನ ಭಾರಿ ಸಮಸ್ಯೆ ಉಂಡು ಮೂಲು ತೂವೊಲಿ ಅಂದರೆ ಫುಲ್ ಪಚ್ಪೆಟ್ಟ ಇತ್ತೆ ಲೆಕ್ಕದ 4 ಪಚ್ಪೆ ಉಂಡು ಒಂದು ಗಿಡನ ತಿಂತನು. ಸೊ ಮಾತ್ರ ತಿಂದು ಖಾಲಿ ಮಲ್ದನು ಒಂದು 15 days ಆಯ್ನ ಅಂಚಿತ್ನ ತೌತೆದ ಗಿಡ ಒಂದು ಜಸ್ಟ್ ಸ್ಯಾಂಪಲ್ ಟೆಸ್ಟ್ಗಿಂತ ಮೂಲು ನಡ್ತೀನಿ ಪಂಡ ತೂಕನ್ ಟೆಸ್ಟ್ ತೂಕನ್ ಅವು ನವಿಲ್ ತಿಗಲೆ ದೀಂಡು ಓಲ ಮೂಲು ತೂವೊಲಿ ನಿಕುಲು ದಾಲಜ್ಜಿ ಪಂಡ ಫುಲ್ ತಿಂದು ಮೂಲೊಂಜಿ ಗಿಡ ಲಾಯ್ಕ್ ಕೊಡ್ಡಿ ಇರ್ತನು ಖಾಲಿ ದಂಟು ದೀತನು ದಂಟು ನೇರಗೈತೆ ಅಮ್ಮ ದೀತಿಂಗ್ ಗೊತ್ತುಜ್ಜಿ ನವಿಲ್ ಆಯ್ನೆಟ್ಟು ಬುಡಿಯ ಮನುಷ್ಯ ಮುನಿಯನ್ನ ಕೈಕಾರ್ ಬಲ್ತು ಪಾತದೆ
ನವಿಲು ಒಂಜಿ ರಾಷ್ಟ್ರ ಪಕ್ಷಿ ಅದ ಅಂಚೆ ಒಂಜಿ ಐಕ್ ಒಂಜಿ ಕ್ಷಮೆ ದಾದಾ ಬೆಚ್ಚ ಪಂಡ ಈತ್ ಮಾತ ಫುಲ್ಲು ಬಂಗ ಬತ್ತದ ವರ್ಕ್ ಮಲ್ಪುನಾಗ ಇಂಚ ಮಾತ ಅನಾಗ ಬೆಚ್ಚ ಬೆಚ್ಚ ಕಂಟ್ರೋಲ್ ಮಲ್ತು ಕುದೊಂದಿನಿ ಮುಲ್ತು ಒಲಿ ಫುಲ್ಲು ಐಕೋಸ್ಕರ ಒಂದು ಮಾತ ಕಂತ ಕಠಿಣ ನನ್ನಂಡಲ ನವಿಲ್ ಕಮ್ಮಿ ಆವೊಂದು ಬಟ್ ಕಮ್ಮಿ ಆಪುನ ಲಕ್ಷಣ ತೋಜ್ಜಿ ಆ ಓ ಲವ್ ಮೆತ್ತೆದ ಬಕ್ಕೊಂದು ಮಾತ ಕರ್ಕೊಂಬಿಡಾನೆ ನಾ ಫಸ್ಟ್ ದಿಂಚ ವೀಡಿಯೋ ಮಲ್ಪಕಂದಿತ್ತೆ ಫಸ್ಟ್ ದಿಂಚ ವೀಡಿಯೋ ಮಲ್ಪರೆ ಇಂಕ ಆತ ಟೈಮಿಂಗ್ ಲೆಜ್ಜಿ ಆತ ಪೇಷನ್ಸ್ ಲೆಜ್ಜಿ ಸೊ ಇನಿ ಒಂಜಿ ಬೇಸಿಕ್ ಆದ ಒಂಜಿ ವೀಡಿಯೋ ಮಲ್ತೀನಿ ಒಂದು ಕರ್ಕೊಂಬಿಡದ ದೈ ಒಂದು ಫುಲ್ಲು ವೈಕ್ ಏನನ್ಪ ನಾವು ಕೃಷಿಕ್ ಆರ್ಗಾನಿಕ್ ಯಸ್ ಆರ್ಗಾನಿಕ್ ಕೃಷಿಕ್ ಬೋಡ ನೆಂಚಿತ್ನ ಗೊಬ್ಬರ ಯಾನೆ ಮಲ್ದಿನ ಪಂಡ ಎಂಚ ಮಲ್ಪುನೊಂದು ಬೋಡನ ನೆಕ್ಸ್ಟ್ ಕಮೆಂಟೆಡ್ ಫಲ್ಲೆ ಫುಲ್ ಕಂಪ್ಲೀಟ್ ಪ್ರೊಸೆಸ್ ಪನ್ಪೆ ಎಂಚ ಮಲ್ಪುನೊಂದು ಒಂದೇ ವೀಡಿಯೋ ಪಂಡ ನೆಕ್ಸ್ಟ್ ಮಲ್ಪರೆ ಒಂಜಿ ವೀಡಿಯೋದ ಕಂಟೆಂಟ್ ತಪ್ಪುನು ಸೊ ಅವೊಂಜಿ ಬೋಡನ ಪನ್ಪೇನು ಓಕೆ ಒಂದು ಈತ್ ಮೊಬೈಲ್ ಬರೋದುಂಡು ಹೆಜ್ಜೆ ಗೊತ್ತಿಜ್ಜಿ ಕರ್ಕೊಂಬಿಡದ ಮಲ್ಪರೆ ಪೋತೀನಿ ಬೊಕ್ಕ ಆ ಸೈಡ್ ಕೊಡಂಜಿ ಏನೋ ಒಂಜಿ ಮಲ್ದೆ ಏನಂದು ಗೆಸ್ ಮಲ್ತದ ಒಂಜಿ ಕಮೆಂಟ್ ಫಲ್ನಿ ಕರೆಕ್ಟ್ ಮಂಡರ ನಿಕಲೆಗ್ ಗೀವ್ ಅವೇ ಉಂಡು ಕರೆಕ್ಟ್ ಪನ್ಯ ಕಲೆ ಮೂಲ ತೂವಲಿ ಮಾತ ನವಿಲ್ದೆ ಇದು ಸೊ ತೌತದ ದರ ಮಲ್ಪುನ ಬೇಸಿಕ್ ಗೊತ್ತಾಂಡದೇನುವೆ ಬೊಕ್ಕ ಕೊಡಂಜಿನ ಪನಗ ಐಕ್ ಬಿತ್ತು ಪಾಡ್ನ ನಮ್ಮ ಗೊಬ್ಬರ ಪಾರ್ದು ಫಸ್ಟ್ ಬಿತ್ತು ಪಾಡ್ ನತ್ತು ಆ ಬೊಂಜಪ್ಪುಂಡು ಏನ ಪೊತ್ತವ ನಮ್ಮ ಆ ಬೊಂಜೋಡಿ ತೌತದೆ ಬಿತ್ತು ಪಾಡುಡು ಅಲ್ತು ಬೊಕ್ಕ ಒಂತೆ ಮಲ್ಲ ಬೊಕ್ಕ ಆರ್ಗಾನಿಕ್ ಮಲ್ಪನಕಲೆ ಮನ್ಪುನ್ ಅಂಬಿ ಪಾಡೋಡು ಅಂಬಿ ಲಾಪುನ್ ಗೊಬ್ಬರ ಲಾಪುಂಡು ಅವು ಲಾಪುನ್ ಪಾಡೋಡು ಅಲ್ತು ಬೊಕ್ಕ ಮಣ್ಣು ಪಾಡೋಡು ಅಡೆ ಫಿನಿಶ್ ಅಲ್ದು ಬೊಕ್ಕ ಡ್ರಿಪ್ ಡೈಲಿ ಚಾಲ್ ತಿನ್ನಾಂಡು ಅತಿ ಡ್ರಿಪ್ ಯೂಸ್ ಮಲ್ಪುನ ಏನಕ್ಕೆ ಪನ್ನಾಗ ನೀರು ಮಸ್ತ್ ಕಮ್ಮಿ ಆವೊಂಡು ಪಂಡ ಇಟ್ಟು ಬೊಟ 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 ನೀರು ಬೋರುಂಡು ಒಂದು ನಮ್ಮೆಟ್ಟು ಫುಲ್ಲು ನೀರು ಉಂದಾಪುಂಡು ಸೊ ಮಸ್ತ್ ಕಮ್ಮಿ ಆವೊಂಡು ಬೊಕ್ಕ ಮಂಚ್ ಪೇಪರ್ ಪಾಡ್ಕಂದಿತ್ತೆ ಮತ್ತ ಆಸೆ ಉಂಡು ಆಸೆ ದುಃಖಕ್ಕೆ ಮೂಲ ಕಾರಣ ಸೊ ಮಂಚ್ ಪೇಪರ್ ಕಾಸ್ಟ್ ಮಸ್ತ್ ಜಾಸ್ತಿ ಆಪುಂಡು ಏನಡ ಬಜೆಟ್ ಲೆಜ್ಜಿಂದು ಈತೆಟ್ಟು ಮಲ್ತೀನಿ ಸೊ ಒಂದು ವೀಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲಿ ಇಷ್ಟ ಆಜಿಂದ ಡಿಸ್ಲೈಕ್ ಮಲ್ತಾಡ್ದಾಲ್ ಪ್ರೇಜನ್ ಹೆಜ್ಜಿ ಇಷ್ಟ ಆಜಿನ ತೂ ಹಚ್ಚಿ ಏನೋ ಬಡನ್ ಮಲ್ಪಲಿ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಸಿ ಯು ಇನ್ ನೆಕ್ಸ್ಟ್ ವೀಡಿಯೋ ನೆಕ್ಸ್ಟ್ ಅಗ್ರಿಕಲ್ಚರ್ ಬೇಸ್ಡ್ ವೀಡಿಯೋ ಮೇ ಬಿ ಒಂದೊಂದು ಡ್ರಿಪ್ಪುದ ಕೆಳಗಿಂಜ ಒಂದೆಕ್ಕುಲು ಸ್ಪ್ರಿಂಕ್ಲರ್ ರಾಟಿನಂಚ ನೀರು ಪೋಪುಂಚು ಚೂರು ಆತಿ